ಹಾಯ್ ಬೊಕ್ಕ ಮಾತೆರ್ಲ ಎಂಚೊಲ್ಲಾರ ಯಾನ್ ಹುಷಾರಿಲ್ಲೆ ಬೊಕ್ಕ ದಾದ ಗೊತ್ತುಂಡು ನಿಕುಲು ದಾಲ ಕಮೆಂಟ್ ಮಲ್ತೊಂದಿಜ್ಜೆರಿತ್ತೆ ಹೌದಾನೆ ವೀಡಿಯೋ ಪಾಡ್ದಿಜಿಂದ ಪಾಡ್ದಿನ ವೀಡಿಯೋ ಮಸ್ತ್ ಉಂಡತ್ತ ತೂವೊಡು ನಿಕುಲು ಬೊಕ್ಕ ಮಾತೆರ್ಲ ಸೌಖ್ಯನೆ ಬೊಕ್ಕ ಇನಿ ಒಂಜಿ ಐನ್ ಬಗೆ ಧಾನ್ಯದ ಐನ್ ಬಗೆತ್ತ ಒಂಜಿ ದೋಸೆ ಮಲ್ಪುಗಂದುಲ್ಲೆ ಅವು ಎಂಚ ಮಲ್ಪುನು ದಾನೆಂದ್ ತೂಕ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಅಂಚಂಡ ತೂಕಾತೆ. ಇತ್ತೆ ನಮ್ಮ ಒಂಜಿ ದೋಸೆ ಮಲ್ಪುಗಂದ್ ಒಂಜಿ ಐನ್ ಬಗೆ ದೋಸೆ ಅಂದ್ ಒಂದು ಐನ್ ಬಗೆತ ದೋಸೆ ಐಟ್ ಒಂಜಿ ಅರಿ ಬೊಕ್ಕ ನಾಲ್ ಬಗೆ ಬೇತೆ ಪಾಡ್ದ್ ಒಂಜಿ ದೋಸೆ ಮಲ್ಪುಗಂದ್ ಐನ್ ಬಗೆ ಒಟ್ಟುಗು ಐನ್ ಬಗೆ ಇತ್ತುಂಡು ಇತ್ತೆ ತೂಲೆ ಯಾನ್ ರಡ್ಡ್ ಕಪ್ ಅರಿ ದೆತೊಂದೆ ಒಂಜಿ ಕಪ್ ಐಟ್ ಪಾಡ್ದೆ ಒಂಜಿ ಕಪ್ ಕಪ್ಪುಡು ದೀತೆ ಉಂದೆನ್ ಪಾಡ್ಗ ಇತ್ತೆ ತೂಲೆ ಅರ್ಧ ಕಪ್ಪು ಉಂದು ದಾದ ತೂಲೆ ಪದೆಂಗಿ ಅರ್ಧ ಕಪ್ಪು ಪದೆಂಗಿ ದೆತೊಂದೆ ಉಂದೆಲ್ಲ ನೆತ್ತೊಟ್ಟಿಗೆ ಬದ್ಲರೆ ಪಾಡ್ಗ ಇತ್ತೆ ತೂಲೆ ಗಂಟೆ ನಾಲ್ ಐನ್ ಗಂಟೆ ಆಂಡ್ ಇತ್ತೆ ಬಯ್ಯಡ್ ಐನ್ ಗಂಟೆ ಆಂಡ್ ಉಂದು ಏತ್ ಗಂಟೆ ನಮ ಒಂಜಿ ಐನಂಡ ಆಜಿ ಏಳು ಎಡ್ಮ ಒಂಜಿ ಒರ್ಂಬ ಗಂಟೆ 4 ಗಂಟೆ ಬೊದ್ಲಾಡ್ ನೆಕ್ ನನ ಇಂಚಿನ ಪಾಡ್ಗ ತೂಕ ತುಲೆ ಉಂದುದಾದ ಗೊತ್ತುಂಡೆ ಒಂದು ಅರ್ಧ ಕಪ್ಪುಗ್ಲ ಒಂತೆ ಕಡಿಮೆ ಉಂಡು ಒಂದು ಕಡಲೆಬೇಳೆ ನಮ್ಮ ಪಾಯಸ ಪೂರ ಮಲ್ಪತಿ ಅವು ಕಡಲೆಬೇಳೆ ಒಂದು ಅರ್ಧ ಅರ್ಧ ಕಪ್ಪುಲ ಇಜ್ಜಿ ತುಲೆ ಒಂತೆ ಕಮ್ಮಿ ಉಂಡು ಆತು ಪಾಡೊಂದೆ ಉಂದೆಲ್ಲ ನೆತ್ತ ಒಟ್ಟಿಗೆ ಪಾಡ್ಗ ಅವುಲ ಒಟ್ಟಿಗೆ ಬೊದುಲಾಡು ಅದೇ ಒಂದು ಉರ್ದ ಬೇಳೆ ಒಂದೊಂಜಿ ಕಾಲು ಕಪ್ಪು ಒಂತೆ ಜಾಸ್ತಿ ಉಂಡು ಅರ್ಧ ಕಪ್ಪು ಒಂತೆ ಕಮ್ಮಿ ಉಂಡು ಉಂದೆಲ್ಲ ನೆತ್ತ ಒಟ್ಟಿಗೆ ಪಾಡೊನ್ಗ ಉಂದೆನ್ ಪೊರ್ಲು ಮಲ್ತ್ ದೆಕ್ಕ್ದ್ ಏತ್ ಸರ್ತಿ ಬೋಡು ರಡ್ಡ್ ಸರ್ತಿ ಮೂಜಿ ಸರ್ತಿ ನಾಲ್ ಸರ್ತಿ ಐತ ಕುರ ಪೋನಟ್ಟ ದೆಕ್ಕ್ದ್ ದೀಕ ನೆನೆವಡ್ ಇತ್ತೆ ತೂಲೆ ಉಂದು ಬೊದುಲ್ದು ನಮ ಪಾಡ್ದೀತಿನ ಉಂದೆನ್ ನಮ ಕಡೆ ದೀಕ ನೆಕ್ ನನೊಂಜಿ ಬಗೆ ಪಾಡ್ರಂಡು ಅವು ದಾದಂದು ತೋಜವೆ ತೂಲೆ ಉಂದು ಒಂಜಿ ವಸ್ತು ಉಂದೆನ್ ಇತ್ತೆ ನಮ ಕಟ್ ಮಲ್ಪೊಡು ಕಟ್ ಮಲ್ತುದು ದಾದ ಮಲ್ಪುನು ತೂಕ ತೂಲೆ ಯಾನೆ ಕಡೆ ನಿಕ್ಲೆಗ್ ಕುಂಬಳಕಾಯಿ ಪಂಡ ಕುಂಬುಡ ಪನ್ಪೆರ್ ತುಳುಟು ಬೂದಿ ಕುಂಬಳಕಾಯಿ ಪನ್ಪೆರ್ ಕನ್ನಡೊಡು ಅವೆನ್ ತೋಜಾಯತೆ ಅವೆನ್ ಯಾನ್ ಕಟ್ ಮಲ್ತೆ ಈ ನಿಜ ಪನ್ಪುಂಡ ಈ ಕುಂಬಳಕಾಯಿಡ್ ದಾಲ ದಕ್ಕರೆ ತಿಕ್ಕುಜಿ ತೂಲೆ ಉಂದೈತ ಓಡು ಉಂದು ನಂಕ್ ಪಲ್ಯ ಮಲ್ಪರೆಗ್ ಆಪುಂಡು ಅಂಚ ಪಲ್ಯ ಮಲ್ಪರೆಂದ್ ಕಟ್ ಮಲ್ತಿವಂದೆ ಒಂಜಿ ಎಲ್ಯ ಕುಂಬುಡ ಕನದೆ ಅವೆನ್ ಮೂರ್ದು ಐತ ಓಡುನ್ ಬೇತೆ ದೆತ್ತೆ ಇತ್ತೆ ತೂಲೆ ಉಂದು ಐತ ತುಂಡು ಉಂದು ನಮ ಲಾಯ್ಕ್ ಮಲ್ತ್ ದೆಕ್ಕುದು ಇತ್ತೆ ನೀರು ಪಾಡೊನೊಡೊಂದೊಜ್ಜಿ ಫಸ್ಟ್ಗ್ ಅರಿಲ ಉಂದೆಲ್ಲ ಒಂತೊಂತೆ ಪಾಡೊನ್ಗ ಅಗತ್ಯ ಬೂರುಂಡ ಒಂತೆ ನೀರು ಪಾಡೊನ್ಗ ಇತ್ತೆ ಕಡೆಕ್ ಅವೆನ್ ಅಲ್ಲೆ ಉಂದು ಯಾನ್ ಇತ್ತೆ ತೋಜ್ಪಾಯತೆ ನಿಕ್ಲೆಗ್ ಅರಿ ಬೊದುಲ್ದಿನ ಅರಿ ಉಂದೆನ್ ಪಾಡ್ದ್ ನಮ ಇತ್ತೆ ಒಟ್ಟು ಕಡೆಕ ಯಾನ್ ಐನ್ ಬಗೆ ಪಾಡ್ದ್ ನಿಕ್ಲೆಗ್ ದೋಸೆ ಮಲ್ಪುಗ ಪಂತೆ ಅಂಚ ನೆಟ್ ತುಲೆ ಅರಿ ಬೊಕ್ಕ ಕಡಲೆಬೇಳೆ ಬೊಕ್ಕ ಪದೆಂಗಿ ಉರ್ದು ನಾಲ್ ಬಗೆ ನೆಟ್ಟುಂಡು ಅಂಚನೆ ಉಂದು ಕುಂಬುಡ ಉಂದೆನ್ ಪಾಡ್ನಗ ಐನ್ ಬಗೆ ಆಪುಂಡು ಪಾಡ್ದಿತ್ತೆ ಕಡೆಕ ಕಡೆದು ಬಂದ ಬರ್ರೆ ದೀಕ ಕಾಂಡೆ ದೋಸೆ ಮಲ್ಪುಗ ಇತ್ತೆ ತೂಲೆ ಕಡೆದಾಂಡ್ ಉಂದೆನ್ ನಮ ಇತ್ತೆ ಪೂರ ಕಡೆದಾಂಡ್ ಉಂದೆನ್ ನಮ ಇತ್ತೆ ಬಂದ ಬರ್ರೆ ದೀವೊಡು ಉಂದೆನ್ ಕೈಟ್ ಸರಿ ಇಂಚ ಮೋಪೊಡು ಮೋತುದು ಲಾಯ್ಕ್ ಮಲ್ತ್ ದೀವೊಡು ಬಾಯಿ ಮುಚ್ಚಿದ್ ಕಾಂಡೆ ದೋಸೆ ಮಲ್ಪುಗ. ತೂಲೆ ಏತ್ ತೆಲ್ಪುಂಡು ತೋಜಾವೊಂದುಲ್ಲೆ. ಈತ ತೆಲ್ಪುಂಡು. ನಮ್ಮ ಉಂದೆನ್ ಬಂದ ಬರ್ರೆ ದೀಕ ಕಾಂಡೆ ಮುಚ್ಚಳ ದೆಪ್ಪುಗ ಅಲ್ಲೇ. ಇತ್ತೆ ದೋಸೆಗೆ ಒಂಜಿ ಚಟ್ನಿ ಆವಡತ್ತೆ. ಐಕ್ ಕಾಯಿ ಮುಂಚಿದ ಚಟ್ನಿ ಮಲ್ಪುಗಂದ್ ಸಿಂಪಲ್ ಚಟ್ನಿ ಐನೆಟ್ ಹತ್ರ ತೋಜಾವುನು. ದಾಲಜ್ಜಿ ಲತ್ತ್ ಕಾಯಿ ಮುಂಚಿ ಬೊಕ್ಕ ನೀರುಳ್ಳಿ ಕಟ್ ಮಲ್ದಿನ ಬೊಕ್ಕ ತಾರಾಯಿ ಉಂದು ಅಂತ ನೀರು ಆಜಿದಿತ್ತನ ಐಕ್ ಪೊಡಿ ಮಲ್ತ್ ದೀವೊಂದೆ ತೂಲೆ. ಉಂದೇನಿತ್ತೆ ಒಟ್ಟು ಪಾಡ್ದ್ ನಮ್ಮ ಕಡೆಕ ಬಾರಿ ಟೇಸ್ಟ್ ಆಪುಂಡು. ಪಂಡ ನಮ್ಮ ಇತ್ತಿನ ಪೂರ ಸೇರ್ಸವನಡ್ದ ಕೊಂಚೂರು ಪುಳಿ ಬೊಕ್ಕ ಒಂತೆ ರುಚಿಗೆ ತಕ್ಕ ಉಪ್ಪು. ಅಲ್ಲೇ ಪುಳಿ ಈತ್ ಬಾಡಿಯೆ ನನ ಒಂಚೂರು ಉಪ್ಪು ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ ಪಾಡ್ದು ಉಂದೆನ್ ಕಡೆಕ. ತೂಲೆ ಕಾಂಡೆ ಆಂಡ್. ಇತ್ತೆ ಬಂದ ತೂಲೆ ಈ ಥರ ಬೈದ್ಂಡ್. ಬಂದ ಬೈದ್ಂಡ್. ಆಂಡ ನೆಕ್ಕ್ ನಮ ಉಪ್ಪು ಪಾಡ್ದಿಜ. ಇತ್ತೆ ಉಪ್ಪು ರುಚಿಗೆ ತಕ್ಕ ಉಪ್ಪು ಬೊಕ್ಕ ಒಂಚೂರು ಒಂಜಿ ಅರ್ಧ ಸ್ಪೂನ್ದಾತ್ ಸಕ್ಕರೆ ಪಾಡ್ದ್ ನಮ ಉಂದೆನ್ ಸರಿ ಮಗುಪುಗ ಮಗ್ತ್‌ದ್ ಇತ್ತೆ ದೋಸೆ ಮಲ್ಪುಗ ತೂಲೆ. ಇತ್ತೆ ದೋಸೆಗ್ ಕಾವಲಿ ದೀಯೆ ಯಾನ್ ನಾನ್ ಸ್ಟಿಕ್ ದೀತಿಜಿ ಉಂದು ದೀಯೆ ಉಂದೆಟ್ ಮಲ್ತೊಂದುಲ್ಲೆ. ತೂಲೆ ಎಂಚ ಆಪುಂಡು ತೂಲೆ. ಬಾರಿ ಶೋಕು ಆಪುಂಡು ದೋಸೆ. ಕಣ್ಣ ಮಾತ ಲಾಯ್ಕ್ ಬೂರುಂಡು ಇಂಚ ಮಲ್ತುಂಡಲ. ಬೊಕ್ಕ ಮಸಾಲೆ ದೋಸೆ ಲೆಕ್ಕ ಮಲ್ಪೊಲಿ ಆಂಡ ಉಂದು ತೂಲೆ ಯಾನ್ ದೋಸೆದ ಲೆಕ್ಕನೆ ಮಲ್ದೆ. ತೂಲೆ ಕಣ್ಣ ಎಂಚ ಬುರ್ದುಂಡು ತೂಲೆ. ಬಾರಿ ಶೋಕು ಆತುಂಡು ದೋಸೆ ಅಲೆ ಲಾಯ್ಕ್ ಆತುಜ ಎಡ್ಡೆ ಸ್ಮೂತ್ ಆತುಂಡು. ಮಾತ್ರ ವಿಷಯ ಎಂಚ ಗೊತ್ತುಂಡೆ ಉಂದು ನಮ ಬೆಚ್ಚ ಬೆಚ್ಚನೆ ಮಲ್ತ್ ಬೆಚ್ಚ ಬೆಚ್ಚನೆ ತಿನೊಡು. ಪನ್ನಗ ಈ ನಮ್ಮ ಪದೆಂಗಿನ ಇಡಿಯೇ ಪಾಡೊಂದತ್ತೆ ಅಂಚಾದ್ ಪಂಡ ಐತ ಕಾವುದ ಅಂಶ ಐಟೆ ಉಪ್ಪುಂಡತ್ತ ಅವು ನಂಕ್ ಆರೋಗ್ಯಗ್ ಎಡ್ಡೆ ಯಾನ್ ಇಡಿಯೇ ಪಾಡೊಂದೆ. ತೂಲೆ ಏತ್ ಸ್ಮೂತ್ ಆತುಂಡು ತೂಲೆ. ಅಲೆ ಅಲೆ ಬಾರಿ ಶೋಕು ಆತುಂಡು. ಅಂಚನೆ ಚಟ್ನಿಲ ಬಾರಿ ಲಾಯ್ಕ್ ಆತುಂಡು ಬಾರಿ ಟೇಸ್ಟ್ ಆತುಂಡು. ಅಂಚ ಇಂಚ ಒರ ಮಲ್ತ್ ತೂಲೆ ಪನ್ನಗ ಲಾಯ್ಕ್ ಆತುಂಡು ಮನ್ಪುನೆಕ್ ಇಂಚ ಕಾಯ್ತುದು ಬೆಚ್ಚ ಬೆಚ್ಚ ನಮ ತಿಂದಡ ಬಾರಿ ಶೋಕು ಆಪುಂಡು. ಪಂಡ ಈ ಪದೆಂಗಿ ಉಂಡತೆ ನಂಕ್ ಕಾವು ಸಮೇತ ಪಾಡ್ಂಡ ಎಡ್ಡೆ ಆಪುಂಡು. ಐಕೋಸ್ಕರ ಪದೆಂಗಿನ ಇಡಿ ಪಾಡ್ದಾನೆ. ಇಜ್ಜಿಡ ನಿಕ್ಲೆಗ್ ಕಾವು ತಿನರೆ ಇಷ್ಟ ಆಪುಜಿ ನಿಕುಲು ಬೋಡಂಡ ಉಂದು ಪದೆಂಗಿ ಬೇಳೆ ಎಲ್ಲ ಪಾಡೊನೊಲಿ. ಅಂಚನ ತುಯ್ಯರತ್ತ. ನೋಡಿ ಇವತ್ತು ವಿಡಿಯೋ ಮಾಡುವಾಗ ಮಕ್ಕಳೆಲ್ಲ ಬಂದಿದ್ದಾರೆ. ಅವರಿಗೂ ನಾನು ವಿಡಿಯೋ ಮಾಡೋದು ಇಷ್ಟ ಆಯಿತು. ಹಾಯ್, ನಿಮ್ಮ ಹೆಸರೆಂತ ಹೇಳಿ? ಏನು ನಾಚಿಕೆ ಆಗ್ತದೆ ನಿಮಗೆ? ಹೆಸರು ಹೇಳ. ಅವರಿಗೆ ನಾಚಿಕೆ ಆಗ್ತದೆ ಫಸ್ಟ್ ವಿಡಿಯೋಗೆ ಬರೋದಲ್ಲ ಅದಕ್ಕೆ. ಮತ್ತು ವಿಡಿಯೋ ನೋಡಿದ್ರಲ್ಲ, ಇಷ್ಟ ಆಯಿತಾ? ಇಷ್ಟ ಆದರೆ ಲೈಕ್ ಮಾಡಿ, ಶೇರ್ ಮಾಡಿ, ಕಮೆಂಟ್ ಮಾಡಿ. ಪಾತೆರ್ದು ಪೂರ ಕನ್ನಡೋಡೆ ಪಾತೆರಿ ಇನಿ. ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ. ಏರು ವಿಜಯ್ ಲಾಕ್ಸ್ ಬೆದ್ರಾಗ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಎಲ್ಲ ಇದಕ್ಕೂ ಎಡ್ಡೆ ವಿಡಿಯೋಡು. ಬಾಯ್ ಬಾಯ್ ಹೇಳಿರಾ. ಬಾಯ್.